ಶಾಪಿಂಗ್ ಪಂದೆ ಎನ್ನುವಲ್ಲಿ ಫುಲ್ ಉಡುಪಿ ತಿರ್ಗುನಿನಿ ಒಂದು ನಿಗುಲ ಅಂದ ನಮ್ಮ ಕಿತಪ್ಪಿ ಮಲ್ತೀರು ಮಲ್ಪಾಯ್ ಮಗಲ್ ಮಲ್ಪಾಯ್ ಇನ್ನೇನು ಇಲ್ಲ ಲೆಕ್ಕ ಮಲ್ತೊಂದಿಲ್ಲ. ಏನು ಗೋಪಿನೇನಾ? ಪಿರೋಸರ್ದ ಬರ್ಪುಜಿ ಅಂಚಿದ ಬರ್ಪುಜಿ. ಮಗಳಿಗೆ ಓಲ್ಲ ಸೆಟ್ ಒಂದು ಮುಟ್ಟು. Okay. Hello guys, welcome back to my YouTube channel. ಇನಿ ದೂರ ಪೋಪಿನ್ ಪಂಡ ಉಡುಪಿ ಮುಟ್ಟ ಪೋರೆಗುಂಡು. ಸೊ ಒಂದ ಶಾಪಿಂಗ್ ಪಂದೆ ಎನ್ನುವಲ್ಲಿ ಫುಲ್ ಉಡುಪಿ ತಿರ್ಗುನಿನಿ. ಏನೊಟ್ಟು ಕುಡೊಂಜಿ ಜನ ಉಲ್ಲೆರ ವಿಯರ್ ಪಂಡೆ ನಮ್ಮ ಅದೆಲ್ಲ ತೋಚ್ಪವೆ ಇನ್ನಿತ್ತ ಲಾಗ್ಸ್ ಮಲ್ಪುಗ. Let's go guys. Question dress ಮಾಡ್ತೀನಿ. ಉಯ್ ಕಬರ್ದಕ್ಕಿ. ಮುಟ್ಟ್ಯಾನ ಹೋಗೋದು. ಅವು ಪುಡ್ಚಿ ಅವೇ ಪಾಡ ಪಾಡೆ ಪಾಡ. ಹಾಂ, ಭಯ ಗೊತ್ತಪ್ಪ. ಪೋಯ್ ಪೋಯ್ ಪೋಯ್. ಒಂದು ನಿಂಕುಲ ಅಂದ, ಒಂದು ನಿಂಕುಲ ಅಂದ. ತುಲ ಕೆತ್ತ ತುಲ ನೆಟ್ ನಿಗಲ್ನ ಶಿವತ್ತನ್ ಪೋಯ್. ಓಕೆ ಅತ್ತ. ಹ್ಮ್, ಓಕೆ. ಮುಂಚೆ ಬರ್ಪಣ ಬೊಕ್ಕ ಬೇತೆಗೆ. ಹ್ಮ್ ಹ್ಮ್, ಒಟ್ಟಿಗೆ ತಂಡು. ಒಂದು 24 74. 74. ಅಮ್ಮ ಈಗ ಪಾಡುವ ತೊಟ್ಟೆಗೆ. ಹ್ಞೂ, ಪಾಡಿಯೇ. ನಮ್ಮ ನಾನು ಕಿತಪ್ಪಿ ಮಲ್ತೀರು. ಏನಂడి ದಾದಂಡ ತೂಲೆ ಕರೆಕ್ಟ್. ಮೂರು ಸೈಡ್. ಏನ ರಾಯ್ನ. Thank you, thank you ಅಣ್ಣ. ಮುಲ್ಪಡ್ದೆ ಪೋಯ ಸರ ಮಾಡೇ ಮಟ್ಟ ಹೋಡೋದು ಗೈಸ್. ನಮ್ಮ ಹೊಸತ್ ಅಕೌಂಟ್ ಮಾಡ್ಕೊ, ಹೊಸತ್ ಅಕೌಂಟ್ ಆಗಲ್ಲ ಮಗಲ್ ಮಲ್ಪ ಪೋಯ್. Let's go. Let's go guys. ಅಮ್ಮ ಕೋಲೆ ಬರ್ತದೆ. Guys, ಏನಾರು ಮಾಡ್ತಾರೆ. ಅಮ್ಮ ದಿನ ಚೇರ್ ಪನ್ನೊಂದುಂಡು. ಅದು ಪಂದಲ್ಲೇ. ಗೈಸ್, ಪ್ರೊಸೀಜರ್ ಪೂರ ಆವೊಂದುಂಡು. ಪಂಡೆ ಸಾಮಾನು ಪಂಡು ಆಗಲ್ಲ ನಂಬರ್ ಕಲಿಕೆ ನೆನಪಿಜ್ಜಿ. ಗೈಸ್, ಅಂದು ಮೂಲ್ಪನೆ ವರ್ಕ್ ಮಲ್ತೊಂದಿತ್ತೀನಿ. ಒಂದೇ ಸ್ಲೇಟ್ ನೆಟ್ ಯಾನ್ ಪೂರ ಅಂಚೆಂಚೆ ಪೋವೊಂದಿತ್ತೆ ವರ್ಕ್. ಪೋಯಾ ಉಂದೆದ ಬರ್ಪುಂಡು ಕಾರ್ಡ್ ಏತಿನ. ಸರಿ, thank you. ಅಂತೆಗೆ ನಾನು ಏಟಿಎಂ ಕೊಡ್ತೀನಿ. ಗೈಸ್, ಎಟಿಎಂ ಗೈಸ್. ಅಮ್ಮ ಹೊಸತ್ ಅಕೌಂಟ್ ಆಂಡ್ ಮಲ್ತಿದ ಆಂಡ್ ತೋಪಾವೇತಂತ. ಬತ್ತನ್ ಗೈಸ್, ಕಾಸು ಬತ್ತಂಡು. ಏತನ್ ತೋಪೌಚಿ ಯಾ ಮಲ್ಪಾಯ್ ಮಗಲ್ ಮಲ್ಪಾಯ್ ಮಗಲ್ ಇಂಚ ಇಂಚ. ಅಮ್ಮಗೊಂಜಿ ಅಕೌಂಟ್ ಮನಸ್ಸು ಮಲ್ಪುಗಣ. ಮನಸ್ಸು ಮಲ್ತು ಬೊಕ್ಕ ಒ ಟಿ ಪಿ ದಾಟು. Let's go. ಅಲ್ಲೇ let's go. ಉಂಟಾ? ನಾನ್ ವೆಜ್ ಅಂದ ಅಡೆ ಪೋ ಅಡೆ ಪೋಯಾ ಅವ ಆನಿ ನಮ್ಮ ಅಡೆ ಪೋಯ ಬೀಸ ಪೋಯ್ ನಮ್ಮ ಅಡಿಯಾಡ ಆಯ್ತು. ಬನ್ನಿ ಗೈಸ್. ಅಮ್ಮ ಹೋಟೆಲ್ ಏನು ಗೈಸ್ ಎಂಕ್ ಏನು ಬನ್ನಿ ನಾನು ಫ್ರೈಡ್ ರೈಸ್ ಬನ್ನಿ ಬೊಕ್ಕ ಅಮ್ಮಗ್ ಇಂದು ಬಿರಿಯಾನಿ. ಏನು ಸ್ಪೂನ್ ಹಿಡಿವು ಕೈದೆಕ್ವರ ಕೈದೆಕ್ವರ ಏನು ಸ್ಪೂನ್ ತಿಂತ ಕೈ ವಾಶ್ ವಾಶ್ ಉಲಾಯ್ ಕೊಡು ಉಲಾಯ್ ಕೊಡು. ಕಬಾಬ್ ಬೋಡ ಬೇಡ. ಇನ್ನೇನು ಇಲ್ಲದ ಲೆಕ್ಕನೆ ಮಲ್ತೊಂದಿಲ್ಲ ಬೊಟ್ಟನಂತ ಇಲ್ಲದ ಲೆಕ್ಕನೆ ಮಲ್ತೊಂದಿಲ್ಲ ಬೊಡ್ಚಿ ಎಂಕ್ ಒಂದೊಂಜಿ ಕೊರ್ಪಾರೆ. ಗೈಸ್ ಎನ್ನ ಫ್ರೈಡ್ ರೈಸ್ ಅಮ್ಮ ತಿನ್ನೊಂದಿಲ್ಲ. ಟೇಸ್ಟ್ ಕಂಚ ಉಂಟು ಅಡ್ಡಿಯಾ ಮಸ್ತ್ ಇದೆ. ಮೀನು ಫ್ರೈ ಬೇಡ, ಮೀನು ಫ್ರೈ ಜ್ಯೂಸ್ ಅಲ್ಲ. ಜ್ಯೂಸ್ ಅಲ್ಲ. ಲಸ್ಸಿ ಬೇಡ, ಲಸ್ಸಿ ಎಳ್ಳು ಅವ ಒಂಜಿ ಕೊಡ. ಕಳಿಸಿ ನಮ್ಮ ಉಡುಪಿಗೆ ಬತ್ತಾ ಉಡುಪಿ. ಮೊಬೈಲ್ ದಾಗ್ ತೋಜುಜಿ ತು ಕಂಚು ಬರೆ ಗೈಸ್ ಮೂಲ್ತಲೆ. ಯಸ್ ಗೈಸ್ ಅಮ್ಮ ಒಂದು ಬ್ಯಾಗ್ ಬ್ಯಾಗ್ ಏನ್ಬಲ್ಲ ಅಮ್ಮನ ಒಂದು ಟಾಪ್ ಆಯ್ತು ಮೂರು ಎಂತನಾ. ಹಾಂ ಕಪ್ಪು ಮುಂದೆ. ಏನಿದೆ ಮುಂಚಿನ ಬ್ಯಾಗ್ ಉಂಟು ಈ ಸೇಮ್ ಬರ್ತದೆ ಉಂಟುಲೇ ಬೇಡ. ಅದನ್ನ ಕೇಳಿದ್ರೆ ಎಂತ ಆಯ್ತು? ಹಾಂ ಸುಮಾರು ಅಲ್ಲ ಆಯ್ತು ಮೂಲಿಕೆ ಅಂದ ಕುಡಂಜಿ ಉಂಟಲ್ಲ ಮೂಲಿಪ್ಪಲ್ಲ ಎಲ್ಲ ಮಿಕ್ಕಿರ್ ಉಂಟು. ಇಂಚಿನೆಟ್ ಬ್ಯಾಗ್ ಉಂಟೆ. ಹೋಯ್ ಇಂಕುಲ ಇಡೀಗ ಹೋಯ್ತೀನ ಅಂತಮ್ಮ ಪ್ರೀತಿ ನಾನು ಇಡೇ ಹೋಯ್ತೀನ ಅಂದ ಇಂಕು. ಬ್ಯಾಗ್. ರೌಂಡ್ ಶೇಪ್ ಬರುತ್ತೆ. ಅಂಚು ರೇಟ್ ಹಾಕುದ ಅಂಚು ರೇಟ್ ಸೋಪ್ ಉಂಟು. ಕಲರ್ ಬ್ಯಾಕ್ ಉಂಟು. ಜಿಪ್ ಒಂದೇನ ಅದರಲ್ಲಿ? ಒಳಗಡೆ ಉಂಟು, ಲಾಂಗ್ ಬೆಲ್ಟ್ ಉಂಟು. ಬೇರೆ ಯಾರ ಅರ್ಜೆಂಟ್ ಅರ್ಜೆಂಟ್ ಮಂಚ ಏನು? ಮಲ್ಲ ಗೊತ್ತಾಗುದು ಅದಾ ಗೊತ್ತಾಗ. ಇದರಲ್ಲಿ ಬೇರೆ ಸ್ಟೈಲ್ ಉಂಟಾ? ಬೇತೆ ಅಲ್ಲಿ ಉಂಡ ತುಲಿಗೆ ಓಲ ಹಾಯ್ ಕಾಪು ಇನ್ನು ಪೋಯಾ. ಎತ್ತನ ಬಡಿಯ ಪುಂಡಿಯ ನೆಟ್ ಬೋರೆ ಓಯ್ ಓಯ್ ಹಾಂ ಪೋಲೆ ಪೋಲೆ ಪಕ್ಕ ಐತೆ ಬೋರೆ ಅಲ್ಲ. ಹಾ ಕೈ ಪತ್ತೊರ್ಚಿ ಅಮ್ಮ ಏನು ಬೋಪಿನೇನಾ ಮೊಗಲ ಮಸ್ತ್ ಮಾಡಿ ಅಂಜಿ ಉಂಟ್ಲೆ ನಾನು ಅಂಚಿಗೆ ಬರ್ತೆ ಮುಚ್ಚಿ ಹೆಂಗುಂದೆ ಬಿಟ್ಟು. ಮತ್ತೆ ಕುಲ್ಲಗನ ಅಮ್ಮ. ತಿರ್ಗಾರೆ ಗಾನ್ ಸೋಕೊಂಡಾತ ಗೈಸ್ ಒಂದು ಫಸ್ಟ್ ಬರ್ಪಿನಿ ಈ ಮಾಲ್. ಸ್ಮಾರ್ಟ್ ಬಜಾರ್. ಬಲೆ ಕೈಸ್ ಮಲ್ಪದಲ್ಲ ನಾಳೆ ನಾಡ್ಲೆ ಬ್ಯಾಗ್ ನಾಡ್ಲೆ ಮೂಜೆ ತಮ್ಮ. ಸ್ವಲ್ಪ ಡೌಟ್ ಅಮ್ಮ, ಒಂದು ಪೂರ ಒಂದು ಮನಸ್ಸಿದ. ಹಲೋ, ಇದು ಬ್ಯಾಗ್ ಅದು ಆಪ್ಷನ್ ಎಲ್ಲಿ? ಈ ತರ ಬ್ಯಾಗ್ ಅದು ಎಲ್ಲಿ ಸಿಗ್ತದೆ? ಇಲ್ವಾ? ಇದಕ್ಕೆಲ್ಲ ಹಂಗೆ ಟಾಪ್ ಇದೆ. ಒಂಥರ ಜೆಂಟ್ಸ್ ಲೇಡೀಸ್ ಆಗ್ತದೆ. ಒಂಪುರ ಹೆಂಗ್ ಆವತ್ತ ಇಂತಲೆಗೆ ಸ್ಕರ್ಟ್ ಶೋಕಣ್ಣ ಏನ ಸೊಂಟ ಹಾಕುಜ ನಮ್ಗೆ ತೋಜೋದಲ್ಲ. ಮುಲ್ದಲೆ 13 ಹಿಡ್ದು 14 ಪತ್ತೊಂಜಿ ಕಲರ್ ಇರ್ತದೆ ನಮಗೆ ಎತ್ತೊಂದುಲ್ಲ. ಎಂಕ್ ಬ್ಯಾಗ್ ಇಚ್ಚಿಗೆ ನಮ್ಮದೇ ಉಂಟು. ಓದನ್ ಎಡ್ಡೆ ಪನ್ನಗ ಲೇಡೀಸ್ ಆತ ಇದ್ದತ್ತ ಮುಲ್ಪ ಜೆಂಟ್ಸ್ ಆತ ಬೊಕ ಕಿಡ್ಸ್. ಓ ಇಂಕ್ ಓಲ ಕಣ್ಣು ಪತ್ತೊಂದು ಮುಲ್ತಲೆ ಪ್ಯಾಂಟ್. ಮಾಸ್ಕ್. ಹತ್ತು. ಪಿರೋಸರ್ದ ಬರ್ಪುಜಿ, ಅಂಚಿದ ಬರ್ಪುಜಿ, ಅವ್ತ ಬರ್ಪುಜಿ. ನಮ್ಮ ಕಡೆ ಹೊಲ್ಕೊಡ್ದೆ ಬರ್ತೀನಿ. ಬ್ಯಾಗ್ ಮಲ್ಪಲ್ಲ ಇಷ್ಟ ಅಂದಿಯಾ? ಇದನ್ನ ಕೃಷಿ ಮಾಡೋದಾಗ ಹೋಡು. ಸ್ವಲ್ಪ ಬಾಗದ ಶಾಪ್ ತಗೊಂಡಿದ್ದೆ ಅಂಕಲ್ ಈಗ. ಸೊ ಜ್ಯೂಸ್ ಬರ್ತಾನೆ ಜ್ಯೂಸ್ ದಾಳಿಂಬೆ, ದಾಳಿಂಬೆ ಕೂಡ. ಉಪ್ಪಾಡು ಬರ್ತದೆ ನಮ್ಮಂಥದ್ದು. ಅಪ್ಪಣ್ಣ ಮಗ ಆಧಾರ್ ಕಾರ್ಡ್ ಒಂದು ಪೂರ. ಅಲ್ಲಿಗೆ ಟೆನ್ಷನ್ ಹೊಡೆ. ಮಲ್ಲ ಕೈ ಬುಡ್ಸರ ಒಂದು ಒಂದು ತಪ್ಪು ಇಂಚ ರಬ್ಬರ್ ಮುಂದೆ ಕೂಡ ಉಂಟಾಗ. ಎರಡನೇ ಸೇಮ್. ಮುಂದೆ ಇದು ಎಂತ ಈಗ ನಿಂತ ಉಂಟು. ರಬ್ಬರ್ ಟೈಪ್ ಉಂಡು. ಲಾಸ್ಟ್ ಆಗ್ತದೆ. ಲಾಸ್ಟ್ ಅಂಚಿನ. ಇದು ಮೂಗಿ ತೀಯರ್ ಇದು ಲಕ್ಕದೊಂದು ಪಿಂಕ್ ಕಲರ್ ಇದೆ. ಮಸ್ತ್. ಎಂಕ್ ಉಂದೆ. ಉಂಡು ಉಂಡು ತೂಲೆ ಚೂರು ಯೋಚನೆ ಮಾಡ್ಲೆ ತೂಲೆ ಎಂತ ಪತಂಗ ಪೋರೆಗ್ ಒಲ್ಪ ಆಪುಂಡು. ಎಪ್ಪಡ ಚೂರು. ಓಪನ್ ಮಲ್ಪೊಂದು. ಸ್ಮೂತ್ ಸ್ಮೂತ್ ಸ್ಮೂತ್. ಈಗ ಮಲ್ಲ ಮಲ್ಲ ಐಟಮ್ ಕೂಡ ಪಾಡೋದು. ಇದು ಆಧಾರ್ ಕಾರ್ಡ್, ಪಾನ್ ಕಾರ್ಡ್, ಇದು ಪೂರ ದೂರ ಕಂಪಿನ ಬ್ಯಾಗ್ ಉಂಟು. ನೀರ್ದ ಬಾಟ್ಲಿ ದೂರ ಮಲ್ಲ ಕೊಡ್ತಾರೆ. ಐದು ನಿಮಿಷ ಕೊಡು. ಕಲರ್ ಹಾಕೊಂಡ. ಮನೆ ಏನಕ್ಕೆ ಎಂತ? ಉದ್ದದ ಜೊತೆ. ಉದ್ದರೋದು. ಮುಂಚೆ ಮಲ್ಲ ಸೈಜ್. ಅಮ್ಮ ದೇತ ಉದ್ದದ. ಇಪ್ಪಡು ಕಲರ್ ಒಂದಿಪ್ಪಡೊಂದು ಒಂಜಿ ಉಂಟು ಇನ್ನೇನಂತೆ. ಹ್ಞೂ ಪಾಡ್ದೆ ತುಯ್ಯತ್ತುಲೆ. ಗೈಸ್, ಅವನ್ ಚಪ್ಪಲ್ ಗೆತ್ತೊಂಡೆ. ಸೆಟ್ ಅಂದಿച്ചു. ಒಂಜಿ ಪುಟ್ಟಿ ಬೇಕು what ಆಗ್ತದೆ ಅದು ಕೂಡ ಈಸಿ. ಗೈಸ್, ಮೊದಲಿಗೆ ಓಲ್ಲ ಸೆಟ್ ಒಂದು ಬಿಟ್ಟು ರೆಡ್ ಕಲರ್ ದಿನ ನಿಂದು ಅವು ಕೈ ಪತ್ಲೆ, ಕೈ ಪತ್ಲೆ ಅತ್ತತ್ತ ಕೈ ಅಡ್ಡ ಬತ್ಲೆ ಬನ್ನಿ. ಮಲೆ ಮಾರೆ ನಾನು ತಗೊಂಡು. ಕ್ರಿಕೆಟ್ ಬಂದು ಕೊಡ್ತಾರಪ್ಪ ಒಟ್ಟಿಗೆ ಗಾಯಕ. ಲಾಸ್ಟ್ ನೆತ್ತ ಉಲೈಡ್ ತೂಂಡೆವು ಪತ್ತೊಂದು ಅವು ಕವರ್ ಉಂಡ ನೆಕ್. ಅವಳ ಸೇಮ್. ಕ್ವಾಲಿಟಿ ಸೇಮ್ ಅಂಡ್ ಒಂದು ಮಂತ್ ಹಾಕಿದ್ರೆ ಒಂದು ಮಂತ್. ಎಂಕ್ಲ ಉಂಡೆ. ಓ ಒಂದು ತೂಕ. ಕವರ್ ಕವರ್. ಕವರ್ ಕವರ್ ಎಲ್ಲ ಮಲ್ಲ ನಂಜನೆ. ಸೈಜ್ ಒಂದಿಲ್ಲ ಒಂದು ಸೇಮ್. ಮಗಳ ಬೇತೀನಿ ಮಾರ. ತಲೆಂಗೆ ತಂದು ತಲೆ ಎಂಕಲ್ ಪೋಪಿನ ಹೋಟೆಲ್ ಇನಿ ಪೋಂದಿಜ್ಜ ಬಂದು ಫುಲ್. ಲಸ್ಸಿ ಲಸ್ಸಿ ಇದೆ. ಲಸ್ಸಿ. ಬಾದಾಮ್. ಅಮ್ಮ ಅಮ್ಮ ನಮ್ಮ ಬಸ್ ಸ್ಟ್ಯಾಂಡ್ ಈಗ ತುಲೆ. ಒಂದು ಲಕ್ಷ ಕೊಡ್ತೇನೆ. ಒಂದು ಲಕ್ಷ, ಒಂದು ಲಕ್ಷ ತಿರ ಬಂತ ಈಗ ನೀನು ಅನ್ಕೋರ. ಒಂದು ಲಕ್ಷ ಇಂಕೆ ಬಂದು ಹಾಂ ಈಗ ಬರುವುದೇ.